ನನ್ನ ಮಧ್ಯಾಹ್ನದ ತೆನಸು ವಾರೀತಿ ಉಂಡು ಆ ತೆನಸದ ಮಹತ್ವ ಎಂಚಿನ ಪಂಡದು ನನ್ನ ದುಂಬುಗು ತಿರಿಪಾಪ ನಡು ಕೆಡ್ಡಸದಾನಿ ಮಧ್ಯಾಹ್ನದ ವನಸು ದೀತೇರಿ ಈ ಮಧ್ಯಾಹ್ನದ ವನಸಡು ಒಂಜಿ ವಿಶೇಷವಾಯಿನಂಚಿನ ಒಂಜಿ ಕೊದ್ದೇಲು ಐಟೆ ಕೆಲವು ಬಗೆ ಒಂಜಿ ಕುಡುನು పొద్దుతుದು ಬೇಲೆ ಮಂಟುದು ಐದು ಪಕ್ಕ ಕಜಿಪುಗು ಪಾಡುನು ಪಂಡ ಆ ಕಜಿಪುದೊಟ್ಟುಗು ಕುಡು ನುರ್ಗೆ ಬದನೆ ಪದುಪೆ ಈ ನಾಲ್ಕು ಬಗೆಯನ್ನು ಸೇರದು ಒಂಜಿ ಕೊದ್ದೇಲು ಮಲ್ಪೇರು ಈ ಕೊದ್ದೇಲ್ದ ಉದ್ದೇಶ ಏನಕ್ಕಡೆ ಪಣ್ಣಂಚನೆ ಆ ಭೂಮಿ ಅಪ್ಪೆಗೆ ತಿರ್ಲು ಕೂಡ ಅವನಂಚಿನ ಕೆಲವು ವಸ್ತುಗಳು ಇಟ್ಟುಕೊಂಡು ಅವೇ ರೀತಿ ನುರ್ಗ್ಯದ ಕೊಂಬು ಬೊಕ್ಕ ಪದುಪೆ ಬದನೆ ಈ ಬದನೆ ನಂಜಿಂದ ಪಂಡನಂಡಲ್ಲ ಆ ನುರ್ಗ್ಯದ ಒಟ್ಟಿಗೂ ಸೇರಿದಾನಾಗ ಐಕೊಂಜಿ ಬೇತೊಂಜಿ ಮರ್ದದ ಶಕ್ತಿಗಳು ಬರ್ಕೊಂಡು ಪದ್ಪೆ ಮಾತ್ರ ಸೇರಿದಾನಾಗ ಐಟು ವಿಶೇಷವಾದ ನುರ್ಗೆ ದಾಯ ಪಾಡ್ದೇರಿಂದ ಪಂಡನಂಡ ನುರ್ಗೆ ಒಂಜಿ ಕಾಮದಿಂಜವನಂಚಿನ ಒಂಜಿ ತರಕಾರಿ ನಿಕ್ಲೆ ಮಾತಾಡ ಗೊತ್ತಿಪ್ಪು ವೈಜ್ಞಾನಿಕವಾದಲ ಐನು ಒತ್ತೊಂದೇರು ಪಂಡ ಕಾಮದ ಶಕ್ತಿ ಎರೆಗೆ ಕಮ್ಮಿತ್ತನ ಅಕ್ಲು ನುರ್ಗೆ ತಿಂದನಂಡ ಅಕ್ಲೆ ಕಾಮ ದಿಂಜನೊಂದು ಅಪಗ ಮೂಲು ದಾಯ ಆ ಉದ್ದೇಶ ಅಂತ ಪಂಡನಂಡ ಒಂಜಿ ಫಲವಸ್ತು ಉಂಡಾವಡುನಾಂಡ ಅತ್ತನಾಂಡ ಒಂಜಿ ಪ್ರತ್ಯುತ್ಪಾದನೆ ಆವಡುನಾಂಡ ಪಂಡ ಒಂಜಿ ಪೊಂಜವು ಬಂಜಿನಾಳ ಆವಡಂಡ ಅತ್ತನಾಂಡ ಒಂಜಿ ಸಸ್ಯಡು ತರಕಾರಿ ಅತ್ತನಾಂಡ ಫಲ ಪರಂದು ಬುಲೆವುಡುನಾಂಡ ಅವಳು ಕಾಮ ಒಂಜಿ ಮಿಥುನಂದು ಪಂಪುನಂಚಿನ ಒಂಜಿ ಕ್ರಿಯೆ ಜರಗಣ ಮಾತ್ರನೇ ಅವಳು ಪ್ರತ್ಯುತ್ಪಾದನೆ ಆಪುಂಡು ಅವೇ ತರತ ಬುಕ್ಕೊಂಜಿ ಉತ್ಪಾದನೆ ಅಪ್ಪಗ ಆ ಉತ್ಪಾದನೆ ಆವಡುನಾಂಡ ಶಕ್ತಿ ಕಳೆವುಣ್ಣಂಚಿನ ಕೊಡ್ತರು ಅಪ್ಪೆಗೆ ಕಾಮ ದಿಂಜಿದು ಆಳು ಬಂಜಿನಾಳ ಆವಡು ಆ ಬಂಜಿನಾಳ ಆವಡುನಾಂಡ ಈ ನುರ್ಗೆದ ಕಜಿಪುನು ಕೊರ್ದು ಐದು ಪಕ್ಕ ಕೆಡ್ಡಸದ ಗಾಳಿ ಬೀಜಿನಗ ಅರಳನಂಚಿನ ಪೂಕುಳು ಒಂಜೆ ಕೊಂಜಿ ಪರಾಗಸ್ಪರ್ಶ ಆಯರೆ ಅನುಕೂಲ ಆಪುಂಡು ಪಂಡ ಎಂಚ ನಮ್ಮ ಈ ದುಂಬಿಗಳು ಪರಾಗಸ್ಪರ್ಶ ಮಲ್ಪೋಣ ಅವೇ ರೀತಿ ಪೂ ತಾಗದು ಪರಾಗಸ್ಪರ್ಶ ಆದಲ ಐಟ್ ಕುಕ್ಕುಡು ಅತ್ತಂಡ ಪೆಲಕ್ಕಾಯಿಡು ವಿಶೇಷವಾದ ಈ ಸಂದರ್ಭಡು ಒಂಜಿ ಆಪುನಂಚಿನ ಒಂಜಿ ಫಲವಸ್ತು ಪಂಡನಂಡ ಪೆಲಕ್ಕಾಯಿಡು ಪೆಲತ್ತ ಮರಟ್ಟು ಕಲ್ಲಿಗೆ ಬೂರ್ನಾಗ ಅವು ಕೆಡ್ಡಸದ ಗಾಳಿ ಬೀಜಿದುಂಡು ಪಂಡದು ಇನ್ನು ಮಾತೆಲ್ಲ ಅರ್ಥ ಮಾಡ್ಬೇರು ಆ ಪೊರ್ತರು ಒಂಜಿ ಕಲ್ಲಿಗೆದ ಒಂಜಿ ಕಮ್ಮೆನೆಲ್ಲ ನಮ್ಗೆ ಬರ್ಪುಂಡು ಇನಿತ ದಿನಟ್ಟು ವಿಶೇಷವಾಯಿನಂಚಿನ ಆ ಗಾಳಿ ಬೀಜಿನ ಮಾತ್ರ ನಮ್ಮ ಪ್ರಕೃತಿಡು ಒಂಜಿ ಫಲವಸ್ತುಗಳು ತಿಕ್ಕುಂಡು ಪಂಡದು ನಮಕ್ ಹಿರಿಯಾಕ್ಲು ತೆರಿಪಾದು ಕೊಡ್ತೇವೆ ಆ ಪ್ರಕಾರ ನಮ್ಮ ದುಂಬುದ ಹಿರಿಯಾಕ್ಲು ದಾನೆ ಮಲ್ತೊಂದಿತ್ತೇರ ಪಂಡನಂಡ ಅಪ್ಪೆಗೆ ಬತ್ತನಂಚಿನ ಆ ಸೂತಕ ಎಂಕ್ಲೆಗಳ ಉಪ್ಪಡು ಪಂಡದು ದುಂಬುದ ಹಿರಿಯಾಕ್ಲು ಆ ಪೊಂಜನಕ್ಲು ತರೆ ಬರ್ಚೊಂದಿಜ್ಜಾಂಡು ತರೆಕ್ ಪೂದಿ ಒಂದಿಜ್ಜಾಂಡು ತರೆಕ್ ಎಣ್ಣೆ ಪಾಡೊಂದಿಜ್ಜಾಂಡು ಜಾಲ ಅಡಿತೊಂದಿಜ್ಜಾಂಡು ಅವೇ ರೀತಿ ಕೆಲವೊಂಜಿ ಕಟ್ಟುಪಾಡುಗಳೇನು ಅಕ್ಲು ಮಲ್ತೊಂದು ಆ ನಮ್ಮ ಹಿರಿಯಾಕ್ಲು ಕಲ್ಪಾದ ಕೊರನ ಪ್ರಕಾರ ಪೋಂದಿತ್ತು ನಡೆದವರ ದುಂಬುದ ಕಾಲಡು ನಮಕ್ ಬೋಡಿತಿನಂಚಿನ ಫಲವಸ್ತುಗಳು ಭೂಮಿಡು ದಿಂಜಿದು ಎಡ್ಡೆ ಪೊಲಿ ಐಸೀರೆ ದಿಂಜಿದು ನಮ್ಮ ಭೂಮಿ ನೆಟ್ಟು ಬುಳೆ ಭಾಗ್ಯಡು ಮೇರೆ ಹೊಂದಿತ್ತು ಇತ್ತ ದಾದಾತನ ಪಂಡಿನಾಂಡ ನಮ್ಮ ಒಂಜಿ ಯುವ ಜನಕ್ಕಲು ಐನು ಪೂರ ಮರತ್ತದು ಪೋಯಿ ನೆಡ್ತಾವರ ನಂಗೆ ಆ ಕೆಲವು ಪ್ರಕೃತಿ ವಿಕೋಪಗಳು ನಾವು ತೋಜಿದು ಬರೋದು ಕೆಲವೊಂಜಿ ಬರ್ಸ ಬರರೆ ತೀರಂದು ನಂಚಿನ ಸಂದರ್ಭಡು ಬರ್ಸ ಬರ್ಪುಡು ಅತ್ತು ನಾನು ಬರಡೈ ನಂಚಿನ ಪೊರ್ತುಡು ಜೋರು ದೊಂಬು ಕಾಯ್ದು ನಮ್ಮ ಇತ್ತಿನಂಚಿನ ಫಲವಸ್ತುಗಳು ನಾಶ ಆಪುನಂಚಿನ ಸಂದರ್ಭಗಳು ಬರ್ಪುಡು ಇಂದು ಈ ವಿಷಯಗಳನ್ನು ಪೂರ ನಮ್ಮ ದಾಯ ಒತ್ತು ತೆರಿಪ ಒಂದು ಪಂಡನಂಡ ನನ ದುಂಬುದ ನಮ್ಮ ಯುವ ಜನಕ್ಕಲು ಇಂಚಿನ ಕೆಲವು ಆಚರಣೆಗಳನ್ನು ಮಲ್ತೊಂದು ಪೋಯಿರಂದಾಂಡ ಖಂಡಿತವಾದಲ ಆ ದುಂಬುದವೇ ಕಾಲಂಬಾಡು ಬತ್ತದು ನಮಕ್ ಬೋಡಿತನಂಚಿನ ಆ ಒಂಜಿ ತೆನಸುಗಳು ಸರಿಯಾದ ತಿಕ್ಕುಂದು ಪನ್ಪುನ ಒಂಜಿ ನಂಬಳಿಕೆದ ಪ್ರಕಾರ ಇನಿ ನಮ್ಮ ಹಿರಿಯಾಕ್ಲು ಇಂಚಿತ್ತಿನ ಆ ತೆನಸುಗಳೇನು ಭೂಮಿ ಅಪ್ಪೆಗೆ ಪಟ್ಟದು ಕೊಡ್ತೇರು ಇನಿ ನಮ್ಮ ನಡುಕೆಡ್ಡಸದ ಆ ತೆನಸು ಮಧ್ಯಾಹ್ನದ ವನಸದ ಆ ಕಜ್ಜ ಈತೆ ಬಳಸದಾಂಡು ಐತ ಮಹತ್ವಲ ಪಂಡದಾಂಡು ನನ್ನ ಬಯ್ಯದ ತೆನಸು ಎಂಚಿನವು ಪಂಡದು ನನ್ನ ದುಂಬುಗೆ ತೆರಿಪ